ಈತ ಸಂತೆತ್ತಲು ದಾಲದೆತ್ ಕೊರ್ಜಿರಿ ಎಂಕ್ ಒಕ್ಕ ತುಲೆ ಈತ ಸಂತೆಡ್ ಗಹ ಗೊಂಜಿ ಗೊಬ್ಬನಲ್ಲ ದೇತೊಂಜೇರು ಕಾಲಿಂದೆ ವಾಚಾಡ ನಿಪ್ಪಡ ಎಂಕಿ ಒಂಥರ ತೋಜೊಂದು ಈ ಉಪ್ಪಡ ಬನ್ನಿ ಓಕೆ ಎಂಕ್ ಕೂಡ ಆಸೆ ಆಗ್ತದೆ ಈ ಕಾಲ. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತರೆಗಳ ಸ್ವಾಗತ. ಗಂಟೆ ಹತ್ತನೇ ತಿಳ್ಕೊಂಡೆ ಕಾಲು ಕಮ್ಮಿ ಏನು ಮಾಡು ಸೊ ಎಂಗುಲ್ ಬಿದ್ದಾಡ್ದ ಗಹನ್ ಶಾಲೆಗೆ ಬಿದ್ದಾರ್ದೆ ಗಹನ್ ಬನ್ಪೆ ಅಮ್ಮ ದೂರ ಪೋಪಿನಿ ಪಪ್ಪ ದೂರ ಹೋಪಿನಿ ಗಹನ್ ಅಮ್ಮ ದೂರ ಹೋಪಿನಿ ಫಸ್ಟ್ ಬನ್ ತುಲಾ ಗೊತ್ತಜ್ಜಿ ಯಾನ್ ಎಗಡ್ದು ಜಬಕ್ಕೆ ಈನ ಬಂಗ್ರ ಆಡ್ನು ಹಾಂ ಪಪ್ಪ ದೂರ ಹೋಪಿನಿ ಅಲ್ಲೇ ತೂಲಿಗೆ ಫುಲ್ ಚೇಂಜಿ ಹಾಂ ಈ ದೂರ ಹೋಪಿನಿ ಅವಣ್ಣ ಗೊತ್ತುಂಡ ದೂರ ಇನ್ನೀ ಕಾಂಡಲ್ ಹಾಕದು ಮನೆ ಒಂದು 3 ಬಾಗಿಲ ಹತ್ತನ ಆರೋಜಿ ಮಾತೀರ್ನು ಮೇಂಜು ಮಾತೀರ್ನಿ ಆನಂಜಿ ಮಾತೀರ್ನು ಹಬ್ಬ ಸಿಚುವೇಶನ್ ಹ್ಯಾಂಡಲ್ ಮಲ್ಪರೆ ಈತ್ ಕಷ್ಟ ಅಂಡಿ ನೀ ಗೊತ್ತುಂಡೆ ಫೈನಲಿ ಸಾಲೆ ವಿದಾರ್ದಂಡು ಗಾನ ಓಕೆ ಇನ್ನೀ ನನ್ನ ಹಸ್ಬೆಂಡಿಗೆ ಮಡಸ್ತಾನ ತಿಬರ್ಡ್ ಸೊ ಚಾನ್ಲ ಬಿದ್ದಾರ್ದೆ ತಿಬಾರಕ್ಕೆ ನನ್ನ ಹಸ್ಬೆಂಡ್ಲ ಬಿದ್ದಾರ್ತೀರು ಸೊ ಹಂಡ ಬಂತನಿ ನಾನು ಮೀಟಿಂಗ್ ಹೋಗ್ತೀನಿ ಬಂದು ಬಹುಶಃ ಸೊ ಒಂಚ ಓ ಹಾಂ ಸೊ ಒಂಚಂಗೆ ಬಿದ್ದಾಡ್ದ ಚಾ ಬರ್ತಿಜಿ ಕಾಂಡದ ಗಹನಿಗಿತ್ತೆ ಅವೇ ಓದಾರಂಟು ಬಿದ್ದಾಡ್ನತಿ ಆಯ್ಗ ಪಂಡ ಲೇಟ್ ಆಂಡ್ ಸೊ ಅಂಚ ಈಗ ಅಲ್ಪ ಹೋಟೆಲ್ ಚಾ ತೆತ್ಕೊಡ್ದು ಎಂಗುಲ್ ಪರ್ಪುಜ ಪಂಡ ಮೇರೆಗೆ ಅರಿತ ವಸ್ತು ತಿನ್ನರಿಚ್ಚಿ ಸೊ ಒಂಚ ಇಲ್ಲ ಲೇಪಲ ಪ್ರತಿ ವರ್ಷ ಮಲ್ಪಲಕನಿ ಈ ವರ್ಷಲ ಎಂಗುಲ್ ಕೋಡೆ ಪದಂಗಿ ಕೊಣತ್ತು ಕೊಡ್ತಾ ಸೊ ಆಯ್ತಾ ಪದಿಗಿ ಮಲ್ಪೇರು ಬುಕ್ಕ ಚಾ ಗಹನಿಗಿನಿ ದೋಸೆ ಕಾಂಡೆ ಅತ್ತ ಗಹನ್ ಏ ಇರು ಏನ ಬಾಕಿಲ್ ಪಾಡೋಡ ಬಗೀರು ವಾಶ್ರೂಮ್ ಬಾರ ಉಂಡು ಬಂಡಾರ ಓಕೆ ಹಾಂ ನನ್ನ ಸ್ಕೂಲಿಗೆ ಬುರ್ದು ಬಕ್ಕೆ ಯಾನ್ ಮೀಟಿಂಗ್ ಹೋಗಿನ ಆತ ಗಾನ ಗಹನ್ ಯಾನ್ ನಾನು ಮೀಟಿಂಗ್ ಬುರ್ದು ಬಕ್ಕೆ ಯಾನ್ ದೂರ ಹೋಪಿನಿ ಈ ದೂರ ಹೋಗಿನಿ ಯಾನತಿ ಶಾಲೆಗೆ ಎಸ್ ಮಗ ಓ ಆಲ್ ದ ಬೆಸ್ಟ್ ಹ್ಯಾಪಿ ಜರ್ನಿ. ಗಹನಿಗೆ ತಿಂಡಿಗೆ ಎತ್ತು ಕುರ್ದು ಶಾಲೆಗೆ ಕುಂಡು ಓ ಚಳಿ ಬಾರೆ ನಾನು ಹೇರ್ ಬಿಡ್ತೆ ಚಂಡಿ ನಾನೈತೆ ಇಲ್ಲ ಬೋದು ಕಟ್ಟೋಳು ಏಪಲೆ ಕುಂತಿದ್ದ ಅದೇ ಬಣ್ಣ ಈಗ ಸ್ಕೂಲ್ ಡೇ 2 ದಿನ ಕಂಪಲ್ಸರಿ ಬರಡು ಬಂದೇರು ಅಂಚ ರಜೆ ಪಡ್ಲಕ್ಕೆ ಇಜ್ಜಿ ಎದುರುಡುಲ್ಲೇ ಏಪಲ ರಜೆ ಒಡೆ ಬಿರೋ ಒಡೆ ಈಗೋಸ್ಕರ ಇಡ್ಲಿಕ್ಕೆ ವಿಡಿಯೋ ಒಡೆ ಈಗೋಸ್ಕರ ಕಡಬುಣ್ಣಿ ಶಾಲೆಗೆ ಇದು ಗೋರೆಂಟ್ ಎಲ್ಲಂಚಿ ಕುದಾರ ಅತ್ತಿಗೆ నాకు ಬೈಚೇರು ಕರ್ಬುಜೇರಿನಿ ಅಂಚ ಅದು ಗೋರೆಂಟ್ ಕುಡೋರ ಈಗೋಸ್ಕರ ಕಡಬುಣ್ಣಿ ಚಿನ್ನ ಇಲ್ಲೇ ಕಂಬೋತು ಅಂಚಿಲೊಂಡು ಇಂಚಿಲೊಂಡು ತಿನ್ನಾರ ಅಟ್లా ಉಂಟು ಚಳಿ ಗಹನನ್ನು ಏಪಲ ಬುರ್ದು ಪೋತಿಜಿ ಈ ಸಲ ಫಸ್ಟ್ ಟೈಮ್ ಬುರ್ದು ಪೋಂದುಲ್ಲ ದಾಯಪಂಡ ಈಗ 2 ದಿನ ಬುರ್ದು ಸ್ಕೂಲ್ ಡೆಂಡು ಐಕೋಸ್ಕರ ಬುರ್ದು ಪೋಯಿನಿ ಏಪಲ ಎಂಗುಲು ಮಾಮಿ ನಡೆ ಬತ್ತದ ಮಾಮಿ ಅಲ್ಪನೆ ಚಾ ಬರ್ಪಿನಿ ಪಂಡ ಹರಿತ ವಸ್ತು ತಿನ್ರೆಜ್ಜಿ ಸೊ ಮಾಮಿ ಪದಂಗಿ ಮಲ್ತಿದ್ದೇರು ಅಂಚದು ಎಂಗ್ಲೆಗೆ ರೇಟ್ ಪಾಡ್ದು ಕೊರಿಯರು ಬೊಕ್ಕ ಅಡಿಗೆಲ್ಲ ಉಲೈ ಮಲ್ಪರೆಜ್ಜಿ ಪಿದೆ ಮಲ್ಪರೆ ಆರೆಗ್ ಮಡಸ್ತಾನುಂಡು ಐಕೋಸ್ಕರ ಮಡಸ್ತಾನ ಯಾನ್ ಮದ್ಮೇಡ್ ಬೊಕ್ಕ ಪಾಡ್ನತ್ತು ಇದು 3 ದಿಂಚ ಎಲ್ಲೆರ್ದಿಂಚ ಪಾಡೊಂದುಲ್ಲೆರ್ ಸೊ ಮಾಮಿನೊಟ್ಟಿಗೆ ಸೆಲ್ಫಿಗೆ ಎತ್ತದು ಮೈತನ್ನೇನ ಕಾರ್ ಇತ್ತಂಡು ಸೊ ರಿಕ್ಷಾ ಪತ್ತೊಂದು ಬುರ್ಚಿ ಪಂಡ ಎಂಕುಲ ಡೇ ಜನ ಇತ್ತಿನತ್ತೆ ಸೊ ಒಂಚದು ಒಂಜೇ ಕಾರಡ್ ಪೋಯಿ ಪಂದು ಸೊ ಎಂಕುಲು ಒಂಜೇ ಕಾರಡ್ ಪೋಯ ಬೇಳ್ಮಂಡ್ ಗಾಡಿ ಉಂತದು ಪರಕೆದ ಬೊಂಡ ಬೊಕ್ಕ ಪೂಪುರಗೆ ತಂದು ಬೊಕ್ಕ ಸೀದಾ ರೀಚ್ ಆಯ. ಎಂಕುಲು ವರ್ಷಲ ಬೇಗ ಪೋಪಿನಿ ದಾಯ ಪಂಡ ದೇವರ ದರ್ಶನ ಒಂಜಿ ಪೂರಲ ಆಪುಂಡ ಐಕೋಸ್ಕರ ಜನ ಕಮ್ಮಿ ಪೂರತೆ ಅಂಚ ಸೊ ಪೂಟು ದ್ವಾರ ಒಂಜಿ ಡೆಕೋರೇಷನ್ ಮಲ್ದಿತ್ತೇರು ಬಾರಿ ಪೂರ್ಲ ಆದಿತ್ತಂಡು ದೇವರ ದರ್ಶನ ಬರ ಪೊರ್ಲು ಡಾಂಡ್ ಸೊ ಎಂಕುಲು ಒಂಜಿ ಪ್ಲೇಸ್ ಕುಲ್ಲಿಯ ಏಪಲ ಕುಲ್ಲು ನೈಟೆನೆ ಕುಲ್ಲುನು ದಾಯ ಪಂಡ ಎಂಕುಲು ಬೇಗ ಪೂಪಿನ ಹತ್ರ ಅಲ್ಪ ಜನ ಪೂರ ಇಜ್ಜಾಂಡ್ ಸೊ ಒಂಚ ಅಲ್ಪ ಕುಲ್ಲುದು ದೈವಾಗ ಬಣ್ಣ ಪಾಡೊಂದು ಇತ್ತೇರು ಸೊ ಸೆಲ್ಫಿ ಪೂರ ಗೆತ್ತದು ಇತ್ತೆ ನನ್ನ ಹಸ್ಬೆಂಡ್ ಹಾಕ್ಲಿ ಒಂತೆ ಪೊರ್ತಾಯಿ ಬೊಕ್ಕ
ಮಳಸ್ಥಾನ ಪೋರೆಂಡು ಒಂಚ ಅದು ಇತ್ತೆ ನಮ್ಮ ಪಿರಾವಡೆ ಉಳ್ಳೇರು ಇತ್ತೆ ಒಂತೆ ಪೊರ್ತಾಯಿಕ್ಕ ಗರ್ನಾಲ್ ದಕ್ಕಿ ಬೊಕ್ಕಕುಲು ಪೋಪೇರು. ಜನ ತುನಗ ಮಸ್ತ್ ಮಸ್ತ್ ಉರ್ಕರೊಂದೆ ಬರಂದಿ ಇತ್ತಲಾಕ ತೋಜೊಂದಿತ್ತುಂಡು ಪಂಡ ಆತು ರಶ್ ಬೊಕ್ಕ ಒಂಜಿ ಬಾರಿ ಒಂಜಿ ಕಾರಣಿಕದ ಕ್ಷೇತ್ರ ಅಂದಲ ಪಂಡ ತಿಪ್ಪಾರು ದಾಯಪಂಡ ಮಾತೆರೆಗ್ಲ ಮಾತ ಸೊಲ್ಯೂಷನ್ಗ್ಲ ಒಂಜಿ ಪ್ರಾಬ್ಲಮ್ನ ಸಾಲ್ವ್ ಮನ್ಪುನಂಚಿನ ಒಂಜಿ ಕಾರಣಿಕ ಪಂಡ ಅವು ತಿಬ್ಬಾರ್ಡ್ ಉಂಡು ಒಂದು ಎನ್ನ ಮನಸ್ಸಿಗೆ ಪನ್ಪುಂಡು ಅಂಚನೆ ಅಲ್ತ ತೀರ್ಥಾಡು ಅಲ್ತ ಮಣ್ಣದ ಪ್ರಸಾದ ಬಾಳಂಡ ಒವೇ ಒಂಜಿ ಸೀಕ್ ಸಂಕಟ ಎತ್ತನೆಲ್ಲ ದೂರ ಆಪುಂಡು ಪನ್ಪೇರು. ಮುಲ್ಪ ಪ್ರಸಾದ ಅನ್ಕೊರೊಂದುಲ್ಲೇರು ಬ್ಯಾಂಡ್ ವಾದ್ಯದ ಮುಖಾಂತರ ನಮ್ಮ ಅನ್ನದಾನ ಛತ್ರಗ್ ಅಲ್ಪ ಮುಲ್ತ ಪ್ರಸಾದನ್ ಅನ್ನದಾನ ಛತ್ರಗ್ ಸುರುಕು ಪಾಡುವೆರು. ಐದು ಬೊಕ್ಕ ಮಳಸ್ಥಾನದ ಒಂಜಿ ಸೇವೆ ಆಪುಂಡು. ಮಳಸ್ಥಾನ ಪುರ ಆಯ್ ಬೊಕ್ಕ ಕಂಚಿಲ್ದ ಬಾಲ್ಯದ ಒಂಜಿ ಸೇವೆ ನಡಪುಂಡು. ನನ್ನ ಹಸ್ಬೆಂಡ್ ಪೂರ ಪತ್ತೊಂದು ಪೋಯ್ಲಕ್ಕನೆ ಎಂಕುಲ್ಲ ತಿರ್ತು ಪೋಯ ಐಟ್ ದುಂಬು ಹೆಂಗೆ ಸುಮಾರು ಜನ ಸಬ್ಸ್ಕ್ರೈಬರ್ ತೆಗ್ದಿತ್ತೇರು. ಸೊ ಐಟ್ ಒಂಜಿ ಸಬ್ಸ್ಕ್ರೈಬರ್ ಎನ್ನ ಕೈತಲ್ ಬತ್ತದ ಪಾತಿರೀರು ಒಂಜಿ 2-3 ಜನ ಐಟ್ ಒರ್ತಿ ಸಬ್ಸ್ಕ್ರೈಬರ್ಸ್ನ ಯಾನ್ ವೀಡಿಯೋಸ್ ಪಾಡ್ದೆ. ಎಂಕುಲು ಈ ಸಲಿ ಇರೇಟ್ ಒಣಸಕೊಲ್ದ ಮಾತ ಫ್ಯಾಮಿಲಿ ಏಪಲ ಎಂಕುಲು ಬಫೆಗಿತ್ತುಂಡು ದಾಯಪಂಡ ಇರೇಟ್ ರಶ್ ಇಪ್ಪುಂಡು ಬಟ್ ಇನ್ನು ಎಂಕುಲು ಬೇಗ ಬತ್ತಿನಿರಾದ್ರ ಎಂಕ್ಲೆಗ್ ಇರೇಟ್ ಒಣಸ್ ತಿಕ್ಕಂಡು. ಈತ ಸಂತೆತ್ತನು ದಾಲದೆತ್ ಕೊರ್ಜಿರಿ ಎಂಕ್ ಬೊಕ್ಕ ತುಲೆ ಈತ ಸಂತೆಡ್ ಗಹನ ಗೊಂಜಿ ಗೊಬ್ಬನಲ್ಲ ದೇತೊಂಜೇರು ಕಾಲಿಂದೆ ವಾಚಾಡ ಎಲ್ಲಂಜಿ ಪಾರೆತ್ತನ ಪಾಪ ವಾಚ್ ಓನ್ಲಿ ವಾಚ್ ಏ ಒಂದು ಪೋಂಡ ಮಾರ್ಯಾರೆ ಕರೆಕ್ಟ್ ಸ್ಪ್ರೆಸ್ ಮಲ್ಪ್ಲೆ ಕರೆಕ್ಟ್ ಸಂತೆದ ಮಾಲ್ ಸಂತೆಗೆ ಒಂದೇ ಒಂದು ವಾಚಿಗೆ ಅವಲಿತ್ತೀನಿ ತಿರ್ತ ಎಂಗಳು ಗೆತ್ತೊಂದು 200 ರೂಪಾಯಿ ಮಿತ್ತು ಬಂದಾಗ 5 ರೂಪಾಯಿ ಕಮ್ಮಿ ಆಗ್ತಂಡು ದೈವಾಗೆ ಧರ್ಮಗೆ 5 ರೂಪಾಯಿ ಲಾಸ್ ಎನ್ನ ಮಾಮಿ ಮಾಂಬ ಆಲ್ರೆಡಿ ಬತ್ಕುಲ್ದಿದ್ರ ಅಕ್ಲಿಗೆ ದಾಲ ಬರ್ಚಕ್ಲಿಗೆ ಏನ ಮಾಂ ಬೈಜೇರಾ ಮಾಂ ಬೈಜ ಒಂಜಿ ಬೋಡಿತ್ತು ಯಾನ್ ಮೇರೆ ಅಂಚಲಾಕ ಬಂಡೆ ಒಂಜಿಗೆ ತೊನ್ಗ ಮಂಗಗ ಒಂಜಿ ಪಟಾಕಿ ಇಟ್ಟು ಲಾಯ್ಕಿತ್ತನು ಶಬ್ದದ ಪತ್ತೊಂದು ಬಲೆ ಮೂಲೆ ಉಂಡು ಯಾನ್ ಐಕೆ ಬನ್ನಿ ಅವು ಇರ್ನ ಬ್ಯಾಗಡೆ ಪಾರ್ದು ಬಿಡ್ಲಿ ಎಂದುಲ ಇರ್ನ ಚೀರೋಡೆ ಪಾರ್ದು ಬಿಡ್ಲಿ ಹಲೋ ಎಕ್ಸ್ಕ್ಯೂಸ್ ಮಿ ಬಾರ್ ತೂಲ ದಾದಲ್ಲ ಒಂಜಿ ಹೆಲ್ಪ್ ಮಲ್ಪುಜೇರೆ ಇಂಕ ಆ ಮೂಲೆ ಉಂಡು ಒಣ ಸ್ವಲ್ಪ ನೆಟೆ ಕುಲ್ಲೆ ಅಪ್ಪಣ ಮಂಗಿ ಗಿಡ ಪೆರ ನನ್ನ ಬಲಿ ರೋಡುಡೆ ಉಂಡು ನಮ್ಮೈತೆ ಒಣಸ್ ತಲ್ಪ ಹೋಪತ್ತ ಅಲ್ಪ ರೋಡುಡೆ ಉಂಡು ಇರ ಬರೋರ್ಚಿ ಮಾರ್ಯಾರೆ ಪದೊಂದೇ ಬಲೆ 5 ರೂಪಾಯಿಗೆ ತಿಕ್ಕೊಂಡು ಈರ್ ಪೋಯ್ಜಾರ ಸಂತೆಗೆ ಅಲ್ಲೇ ಪಕ್ಕು ಮೌಲುಲ್ಲೆ ನಮ್ಮ ಜನ ಬೈಜಿ ಗಾಡಿದ. ಸೊ ನನ್ನ ಒಣಸದು ತಿರ್ಗಿದ್ ಬಂದಾಗ ಲೇಟ್ ಆಪುನ ಅಂದತೆ ಚೂರು ವೆಯ್ಟ್ ಮಲ್ಪಗ 6 ಗಂಟೆ ಏನು ಹೋಲಿ ಶಾಲೆ ಬಿಡ್ನಾಗ ಅವು ನಾರ್ಮಲ್ ಬಿಸ್ತುಲ್ ಹಾಕೊಂಡು
ಬುಡ್ಲೆಗೆ ಕಡ್ಡಿ ಕಂತಿಜಾರಾ ಶೇ ತುಗೆ ಎಂಚ ಬುಡ್ರೆ ಮಾರೆ ಅಂದ್ ಪನ್ನಿ ಅನ್ಗೆ ತೊಲ್ಲೆಂದು ಹಂಗೆ ನಾವು ಹೊಲ ಸರಿ ಡಾ ಪೂಜೆ ಅಂದವೆ ಐಕೆ ಅವೇ ಒಯ್ಕ ದೀಪಿ ನಾವು పుల్లొడ్చవక్క ఏతి ఏ నెంచ బుడుకున్నది ಗೊತ್ತಾ ಜೈಕ್ ದಿಯೋಡ ವೈಕ್ ದಿಯರೆ ಅಡ್ಡ ದಿಯರ್ನ ಹಾ ತಿಗೆ ವೈಕ್ ಐಕದಿ ಇದು ಉದ್ದಗದಿಯರ್ನ ಟಪ್ಪ ಬಂಡ್ರಣ ಗಹನಗ ಸ್ವೆಟರ್ ದೇತೋನೆ ಬಂದಾರ ಅಲ್ಲ ರೇಗೋಸ್ಕರ ಟೂವಲ್ ಗೆತೋನಿ ಅಂದ್ ಮ್ಯಾನಾರ್ ಪೂಜಾನ್ ಅವು ಟಪ್ಪ ಬಂದ್ಬಿಡದೆ ಮಕ್ಳೊಂದು ಬತ್ತನು ಇಂಗಲೇ ನಮ್ಮಲ್ಲೊಂದು ಕಂತಂದು ಓಲೆ ರೀತಂಗ್ ದಿಕ್ಕೇರ ಲೇಟ್ ಆಪುಣ ಅಂದ್ ಮಾರೆ ನಮ್ಮ ರಿಕ್ಷಾನೆ ಕನದೊಲಿ ರಿಕ್ಷಾ ಕನದೊಲಿ ಗಹನಿಗಿತ್ತೆ ಓ ಪೋತೊಲಿ ಉಲೇರಾ ಚಿಕ್ಕ ಪೋತೊಲಿ ಅವಿ ತಾಕುಲು ಬಂದಾಗ ಲೇಟ್ ಆವು ಒಂಜಿ ಇವಾಗ ಶಾಲೆಗೆ ನಮಗೆ ಲೇಟ್ ಆಪುಜಾ ಬೊಕ್ಕೊಂಜಿ ಮೈತನೆಲ್ಲ ಗಾಡಿ ಬತ್ತೊಂದು ಬತ್ತಿತ್ತೆ ಸೊ ಆಕುಲು ಪೋದಿತ್ತೇರು ಅರ್ಥ ಮುಟ್ಟ ಎಂಗ್ಲಿಗೋಸ್ಕರ ಪಿರ ಬತ್ತೇರು ದಾಪಣ್ಣ ಎಂಕ್ಲಿಗೆ ಗಹನಗ ಶಾಲೆ ಲೇಟ್ ಆಪುಂಡು ಬೊಕ್ಕ ಎಂಕ್ಲು ರಿಕ್ಷಾಲ ಕನದೆ ಜಾಯಿಗೋಸ್ಕರ ಆಯನ ಗಾಡಿ ಇಟ್ಪೋಯ ಗಹನಗೊಂದು ಸರ್ಪ್ರೈಸ್ ಉಂಡಿಯಾ ಡ್ಯಾಡಿ ಕನದಿನಿ ಯಾನತ್ತು ಯಾನ್ ಪೋತೇನೆ ನಾನು ಮೀಟಿಂಗ್ ಪೋತೀನದ್ದ ಬಲ ಬಲ ಅಲ್ಲ ಡ್ಯಾಡಿ ಸರ್ಪ್ರೈಸ್ ಕಂದೇರು ಡ್ಯಾಡಿ ಸರ್ಪ್ರೈಸ್ ಕಂದೇರು ಹಾಂ ಸತ್ಯಯ್ಯ ಸುಳ್ಳುದೇವನ್ಪಿ ನಾನು ಗಹನಗ ಎಲ್ಲಂಜಿ ಪದ್ದೋರ್ ಮಗು ಸ್ಕೂಲ್ ಡೇ ಹಾಂ ಸ್ಕೂಲ್ ಡೇ ಹಾಂ ಡೇಗೆ ಹಾಂ ಸ್ಕೂಲ್ ಡೇ ಅಂಜ ಎಂಗ್ಲಿತೆ ಫೋನಿಲ್ಲ ಐತೆ ಮೇರು ಬರ್ಪೇರು ದಾಯಪಂಡ ಎಂಕೊಂಚು ಡ್ರೆಸ್ ಚೇಂಜ್ ಮಲ್ಪರಂಡು ಎಂಕುಲಿತ್ತೊಂಜಿ ಕೊಡಿ ಪೋರಂಡು ಪಂಡ ಇದೇಗ ಬಾಕಿಲ್ ತೂವರೆ ಬಾಕಿಲೊಂಜಿ ತೂವರಂಡು ಅಜ್ಜದು ಓಡುಂದಿಲ್ಲ ಸೊ ಅಂಚ ಫಸ್ಟ್ಗೆ ಡ್ರೆಸ್ ಚೇಂಜ್ ಮಲ್ತದ್ದು ಬೊಕ್ಕ ಪೋಪಿನಿ ಈ ಸೀರೆ ಡಾಪುಜಪ್ಪ ಹೆಂಗೆ ಬಾಕಿಲ್ ತೂಯರ ದಾರಂದ ಬಾಕಿಲ್ ಅಂಡ ಮಲ್ಪದ್ ಬರ್ಪಿನಿ ಈಜಿಂದ ತೂದು ಬರ್ಪಿನಿ ಇಂದ ನನಗೆ ತುಚ್ಚಿ ಪೊಸೆಲ್ಲಾಗ ಸರ್ಪ್ರೈಸ್ ಕರೆಕ್ಟ್ ಗಹನ ಸರ್ಪ್ರೈಸ್ ನಾ ಜಪ್ಪು ಬೇಗ ಲೇಟ್ ಅಂಡ್ నా సర్ప్రైజ్ నీకు టవల్ ఒక పిస్తూల్ మంగా బుడ్రే కల్కొచ్చి మే బిన్నీరుల్లి జాన్ ఓండు ఇష్టండ ఇరేగు ಅವು ಪಿಸ್ತೂಲ್ಗೆ ನಿಕ್ ಮಂಗಾ ಬಿಡ್ರೆ ನಾಡೊಂತ ಕಲ್ಲು ಬರ ಐಕ್ ಅವು ಬಿಡ್ರೆ ಐಕಂದು ವಾಡು ನೀಕ್ ಪಪ್ಪ ಇಷ್ಟ ನಮ್ಮ ಇಷ್ಟನಾ ಇದಲ್ಲ ಐಕರಲ್ಲ ಯಾನ ಪಪ್ಪನ ಅಪ್ಪಣ ಅಂಕೋರ್ ಪೂಜೆನ ಕೈ ಇಡ್ತಾ ಪಿರೌಡು ಸರ್ಪ್ರೈಸ್ ಎಂಕಲ ಪಪ್ಪಗಾವ್
आयड्र मैन पिडतला मन पेदला ಅಯ್ಯೋ ಏ ಹೋಯಂಗ ಪಪ್ಪಗೆ ನಿನಗೆ ಅಂಗ ಸತ್ಯವಲ್ಲ ಅಂದ್ಯಾ ಸತ್ಯವಲ್ಲ ಓಕೆ ಇಜಿನೆ ಹತ್ತನೇ ಬನ್ನಿ ಪಪ್ಪ ಪಪ್ಪನೆ ಏನದಿ ಈ ವರ್ಷ ಹಾಕಣ ಎಟ್ ವಾಚ್ ಉಂಟು ಟೈಮ್ ಉಂಟು ತೋರ ಹ್ಯಾಪಿ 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 ಯಾರಲ್ಲ ಎನ್ನ ಕಂಡ ನೆಂಜಿ ಮೋಂದೆ ಕೇರಳ ಬುಡ್ಜೇರು ಹಾಂ ಇತ್ತೆ ಒಂದು ಪಾತ್ರೆ ಒಂದು ತೋಂದುಲ್ಲೇರು ಒಂದುಲೆ ರೋಡ್ ಮಲ್ತೇರು ಮುಲ್ಪ ಒಂದು ಪುರೈತನತೆ ಇನ್ನು ಏನು ತೂಂಟನ್ ಬರ ಕೊರೊಂದಿತ್ತ ಸೊ ಮುಲ್ಪ ರೋಡ್ ಮಲ್ದಿರ್ತಲೆ ಲಾಯ್ಕಾತ ನಗಾಲವತ್ತು ಸೊ ಮುಳ್ಳು ಮಿತ್ತದ ರೋಡ್ಲ ಸರಿ ಮಲ್ತೇರು ಮತ್ತೆ ಬೋರೆ ಲಾಯ್ಕ ಮಿತ್ತದ ರೋಡುಗು ಹೋಯ್ ಈ ಪೋ ಅಷ್ಟೇ ಒಂಚಿ ಒಂಚಿ ಹಂಚಿ ಪೊಂಬೆ ನಿನ್ನ ಅಮ್ಮೇರೆ ಉಂಡದ ಅಮ್ಮ ಸರದ ಮುದ್ದೆ ಹಾಂ ಓ ಅಣ್ಣೇರೆ ಅಮ್ಮ ಅಮ್ಮ ಶೋಕ್ ಮಲ್ದೆ ರೋಡ್ ತುಲೆ ಪುಷ್ಪವೇ ವಿತ್ತು ಪೋರ ಒಂದು ಇಜ್ಜಾಂಡು ಇತ್ತಂದು ಲಾಯ್ಕ ಹಾಂ ಸ್ಪೀಡ್ ಬೋಲಿ ಇತ್ತ ಗಹನಗ ನೆಟ ಸೈಕಲ್ಲ ಬಿಡೋಲಿ ಅದ ಗಾನ ತುಲೆ ಎತ್ ಲಾಯ್ಕ್ ಮಲ್ದೆ ತುಲೆ ಮಾತೆಲ್ಲ ಶೂಟಿಂಗ್ ಬಂದಾಗ ಈ ರೋಡ್ ಎಂಚ ಬರ್ಬರ ಬರಂದು